ಅನಿದ ಕಾಲಡ್ ಆತು ಬಂಗಡ್ ಒಂಜಿ ಎಲ್ಯ ಮಟ್ಟಡು ಶುರುವಾಯಿನ ಚಿತ್ತಿನ ಕಂಬಳ ಬಾರಿ ಪೊರ್ಲುಡು ನಡತು ಬತ್ತಂಡ ಆಂಡ ಕಂಬಳ ಈತ್ ಶೋಕಡು ಮಿನ್ಕೊಂದುಂಡು ಪನ್ಪಿನ ಚಿತ್ತಿನ ಪೊರ್ತುಡ ಉಂತೊಡು ಪನ್ಪಿನ ಒಂಜಿ ನಿಷೇಧಾಜ್ಞೆ ಬರ್ಪುನ ಒಂಜಿ ಬರ್ಪುಂಡು ಪನ್ಪಿನ ಚಿತ್ತಿನ ಒಂಜಿ ನಿರೀಕ್ಷಲ ಇತ್ತನ್ ಪೂರಕ್ತೆಗ್ಲ ಆ ಪೊರ್ತುಡು ಪೂರ ಒಂಜಿ ತುಡುವೇರು ಒಂಜಾದು ಕಂಬಳ ನಮಕ್ ಬೋಡು ನನ್ನ ದುಂಬುಗ್ಲ ಕಂಬಳ ಒರಿಯೋಡು ಪನ್ಪಿನ ಚಿತ್ತಿನ ಒಂಜಿ ಅಂಗಲ ಅಪ್ಪದಿಗೇರು ಈ ಒಂಜಿ ವಿಚಾರದ ಬಗ್ಗೆ ದಾದ ಪನ್ಪರ ಬಂತು 2014-15 ಪ್ರಪ್ರಥಮವಾದ ಕಂಬಳ ಪೇಟದಾಗಲ ನಂಗೆ ರಿಕ್ವೆಸ್ಟ್ ಲೆಟರ್ ಕರ್ನಾಟಕ ಸರ್ಕಾರಕ್ಕೆ ಒಂದು ರಿಕ್ವೆಸ್ಟ್ ಲೆಟರ್ ಬರೆಯರು ಕಂಬಳದ ಹಿಂಸೆ ಉಂಡು ಅವೆನ್ನು ನೀಗಲು ಉಂತಾವುಡು ಅಂತ ರಿಕ್ವೆಸ್ಟ್ ಲೆಟರ್ ಕರ್ನಾಟಕ ಸರ್ಕಾರ ಬರೇನೇ ಕರ್ನಾಟಕ ಸರ್ಕಾರದ ನಮ್ಮದ ಕ್ಯಾಬಿನೆಟ್ ಹತ್ತು ಅದಿನ ಕಾರ್ಯದರ್ಶಿಲು ನಮ್ಮ ಜಿಲ್ಲಾಧಿಕಾರಿಗೆ ಒಂದು ಲೆಟರ್ ಬರೆಯರು ಕಂಬಳದ ಹಿಂಸೆ ಉಂಡ ಇಜ್ಜ ನೀಗಲು ತೂದು ನೆಕ್ಕೊಂದು ರಿಪೋರ್ಟ್ ಬರೆಯಲಿ ಅಂತ ಮೊಗುಲು ಬತ್ತದ ಕಂಬಳೆಲ್ಲ ತೂಯ್ಜರು ರಿಪೋರ್ಟ್ ಬರೆಯದೇ ಬಿಡಿಯರು ಕಂಬಳನ ಉಂತಲ್ಲೇನು ಮಾತ್ರ ಬರೆಯ ಆಕ್ಚುಲಿ ನಡೆದ್ರೆ ಏನಂದ್ರೆ ರಿಕ್ವೆಸ್ಟ್ ಲೆಟರ್ ಅನಿದ ದಿನ ಕಂಬಳ ಉಂತ ಉಡುಂದಲತ್ತೆ ಹಿಂಸೆ ಉಂಡು ಉತ್ತಲ್ಲೇನು ಬರುತ್ತೆ ಐದು ಬೊಕ್ಕ ನಮ್ಮ ಕೋರ್ಟ್ಗೆ ಪೋನಾಗ ಏನಂದ್ರೆ ಐದು ಆ ಲೆಟರ್ನ ತೂನಾಗ ಆ ದಿನತ್ತ ಜಡ್ಜ್ ಅಬ್ದುಲ್ ನಜೀರ್ ಸಾಬಾಯಿನ ಪೂರ ಪರಿಶೀಲನೆ ಮಲ್ತದೆ ಖಾಲಿ ರಿಕ್ವೆಸ್ಟ್ ಲೆಟರ್ ಮಾತ್ರ ಇನ್ನು ಕೆಲವು ಕಂಡೀಷನ್ ಪಾಡ್ದು ಇಲ್ಲಿ ಕಂಬಳ ಮಲ್ಪನೆಗೆ ದಲ್ಲ ತೊಂದರೆ ಇದನ್ನೇ ಹಿಂಸೆ ಇದ್ದೀನಿ ಪಣದು ಹೈಕೋರ್ಟ್ ಆಜ್ಞೆ ಪಡೆಯುವುದು ನಮ್ಮ ಕಂಬಳ ಆಚರಣೆ ಮಾಡ್ತಾರೆ ಆನಿದ ದಿನ ನೇತೃತ್ವ ವಹಿಸಿನಾಗಲಿ ಸರಿ ಸುಮಾರು 125 ಜೊತೆ ಇರಲು ಪಾಲ್ಪಡೆದು ಒಂಜಿ 25,000 ಜನ ಮಂಗಳೂರದ ಒಂಜಿ ನೆಹರು ಮೈದಾನದ ನೆಕ್ ಜಿಲ್ಲಾಧಿಕಾರಿ ಕಚೇರಿಗೆ ನಮ್ಮ ಮನವಿ ಕೊರಿಯ ಭಾಸ್ಕರ್ ಕೋಟ್ಯಾನ್ರು ವಾಮಂಜೂರು ನವೀನ್ ಆಳ್ವೀರು ಸುಕುಮಾರ್ ಶೆಟ್ರು ಪೂರ ನೇತೃತ್ವ ವಹಿಸಿನಾಗಲಿ ಈ ಕಂಬಳದ ನೇತೃತ್ವ ವಹಿಸೋದು ಪೂರ ಇರುತ್ತೆ ಯಜಮಾನರಾಗಲಿ ಒಂಜೇ ಕೂಗ ಏನಂದ್ರೆ ಕಂಬಳ ನಂಗೆ ಬೋಡು ನಮ್ಮ ಸಾಂಕಿನ ಇರ್ಲೇನು ನಮ್ಮ ಗಿಡಬನ ನಮ್ಮ ಇರ್ಲಿನ ಇಂಚ ಸಾಂಕ್ ಒಂದು ಸುರುಕು ನಿಗ್ಲ ಇನ್ ತೂಲೆ ಇರ್ಲು ಈತು ಪೂರ್ಲು ನಮ್ಮ ಸಾಂಕದ ಈ ಇರ್ಲಿನ ನಮ್ಮ ಒಂಜಿ ದಿನ ಒಟ್ಟುಗೂರೆ ಗಿಡನಾಗ 15 ಸೆಕೆಂಡ್ ನಂಗೆ 5 ಸುತ್ತು ಗಿಡನಾಗ ಸ್ವಲ್ಪ ಸೆಕೆಂಡ್ 1.5 ಮಿನಿಟ್ ಮಾತ್ರ ಗಿಡ ಪುನಃ 325 ದಿನ ಜೋಕುಲ್ಲೇಕ ನಮ್ಮ ಸಾಂಕು ಇಂಚಪದ ಕೆಲವು ನಿಗ್ಲು ಫೋಟೋ ತೂವರಯ್ಯವು ಆ ಇರ್ಲು ಒಂಜಿ ನಿಧನ ಆಯ್ನ ಪೊರ್ತುಡು ನಮ್ಮ ಕುಟುಂಬದ ಸದಸ್ಯಗೆ ಇಂಚಿನ ಮಾತ್ರ ಕುಂಟು ಪಾಡ್ದ ಒಂಜಿ ಶವ ಸಂಸ್ಕಾರ ಮಲ್ವನ ಅವೇ ರೀತಿ ಒಂಜಿ ಶವ ಸಂಸ್ಕಾರ ಮಲ್ಪನ್ ಪಂಡ ಆ ಇಲ್ಲದೊಂಜಿ ಸದಸ್ಯನ ಕಳೆವನ್ನಂಚಿನ ಬೇಜಾರುಂಡು ಅವು ಕಟ್ಟಿನಾಗ ಮಾತ್ರ ಗೊತ್ತು ಇರುಳ ಕಟ್ಟಂದೆ ಇರ್ಲೆಲ್ಲ ಗಿಡ ಅಂದೆ ಕೆಲವು ಪೂರ ಏನು ತಿರಿದಿನಾಗ್ಲಿಂದ ಪಾತ್ರನಾಗ್ಲಿ ಉಳ್ಳೇರು ಇಜ್ಜರಿಂದಲ್ಲ ಅಂಡ ಆ ಇರು ಕಟ್ಟಿನಾಗ ಇರು ಸಾಂಕಿನಾಗ ಮಾತ್ರ ಆ ಬೇನೆ ಗೊತ್ತು ಪಾರ್ನ್ಯಾಗ ಮಾತ್ರ ಐತೆ ಖುಷಿ ಗೊತ್ತು ಇನ್ನೇ ಅವಳು ಹುಸೇನ್ ಬೋಲ್ಟ್ 100 ಮೀಟರ್ ಪ್ರಶಸ್ತಿ ಪಡನಾಗ ಏತು ಖುಷಿ ಪಡೆಪೇನ ಒಂದೇ ಕಂಬಳದ ಗಿಡದ ಮಂಜೋಟಿ ಬತ್ತು ಗಿಡತನಾಗ್ಲಿ ಅವೇ ಖುಷಿ ತಿಕ್ಕು ಸಂತೋಷದ ಬಗ್ಗೆ ದಲ್ಲ ಡಿಫರೆನ್ಸ್ ಇಜ್ಜಿ ಪ್ರಶಸ್ತಿದ ಐಟೆ ದುಡ್ಡದ ಬಗ್ಗೆ ಹೆಚ್ಚಿಪ್ಪು 1,200 ಕೋಟಿದ ಲಿಯೋನಲ್ ಮೆಸ್ಸಿ ಸಮೇತ ಒಂದೊಂದು ಮ್ಯಾಚ್ ಸೋಪುನ ಗೆಂದುನದಲ್ಲ ವಿಷಯ ಆಯ್ತು ಬಟ್ ಆಂಡ ಆ ಕ್ರೀಡದ ಬಗ್ಗೆ ಆಸಕ್ತಿ ಆ ಕಂಬಳದ ಬಗ್ಗೆ ಪ್ರೀತಿ ತಮ್ಮ ಸಾಂಕಿನ ಇರ್ಲೇನ ಬಗ್ಗೆ ಒಂದು ಪುರ್ಲದ ಪ್ರೀತಿ ಉಳ್ಳತ್ತೆ ಅವು ಕಂಬಳದ ಮಾತ್ರ ತಿಕ್ಕೊಂಡು ಇನ್ನು ಅಂತಾರಾಷ್ಟ್ರೀಯದ ವೈದ್ಯಕೀಯ ನೆಟ್ ಸಮೇತ ವಿಜ್ಞಾನಿ ನಾಡು ಪತ್ತನೆ ಏನ ಫೈತ್ ನಮ್ಮ ಪ್ರಾಣಿಲೇನು ಸಾಂಕಗ ನಂಗೆ ಹೃದ್ರೋಗ ಕಮ್ಮಿ ಆಪನು ಅಂಚದ ಪೂರ ಜನ ನಾಯಿಲೇನು ಸಾಂಕು ಎರ್ಲೇನು ಸಾಂಕು ಕುದುರೆ ಸಾಂಕುನ ಇರಲಿ ಬಟ್ ಹಾಗೆ ಆಯ್ತ ಬಗ್ಗೆ ಆ ಪ್ರೀತಿ ಆ ನಾಯಿ ತೋಜಮನಂಚಿನ ಪ್ರೀತಿ ಆ ಎರು ತೋಜಮನಂಚಿನ ನಮಕ್ ತೋಜಮನಂಚಿನ ಪ್ರೀತಿ ಉಂಡತೆ ಅವು ಕೋಟ್ಯಾಂತರ ರೂಪಾಯಿ ಇತ್ತುಂಡಲ್ಲ ತಿಕ್ಕ ನಮ್ಮ ಇಲ್ಲಡೆ ಬಲ್ಪನಾಗ ಮಲ್ಪುನ ಎರು ಮಲ್ಪುನ ಅಂಚಿನ ಆ ಒಂಜಿ ಆ ಪ್ರೀತಿದ ಭಾವನೆ ಉಂಡತೆ ಐನ್ ಮಂತನಾಗ ಮಾತ್ರ ಗೊತ್ತು ನಮಕ್ ನಮ್ಮ ಎಲ್ಲಿರ್ದು ಇನಿ ಮುಟ್ಟಲ್ಲ ನಮ್ಮನೆ ಇಲ್ಲಲ್ರಡ್ಡಿ ಇರ್ಲಿಲ್ಲ ಇರ್ಲು ಬೋಡೆ ಇರ್ಲು ಇಜ್ಜಿನ ನಮಕ್ ನಿದ್ರೇನೆ ಇಂದು ದಾಯ ಪಂಡ ಆ ಪ್ರೀತಿ ಮಾತ್ರ ನೆಟ್ಟದಲ್ಲ ದುಡ್ಡು ಮಲ್ಪರ ಇದ್ದಿ ನೆಟ್ ಈ ಎರ್ಲೇನು ಸಾಂಕಿ ಗುಳ್ಳಿಗೆ ನಮಕ್ ದಿನಕ್ಕೂ 350 ಗ್ರಾಮ್ ಸರಿ ಒಂಜಿ ಮನುಷ್ಯಗೆ ಮ್ಯಾಕ್ಸಿಮಮ್ 350 ಗ್ರಾಮ್ ಸರಿ ಉಣಸ್ ಮಲ್ಪರ ಎರುಕು ಮುಜಾರ ಕಿಲ ಕೊಡ್ಬೋದು ನಮ್ಮನ ಐತ 10 ಪಟ್ಟೈಗೆ ಖರ್ಚುಂಡು ಆಂಡಲ ಎರ್ಲು ಬೋಡ್ದು ಅಂಡ ತುಳುನಾಡು ಮಾತ್ರ ತಿಕ್ಕೊಂಡು ತುಳುನಾಡದ ನಮ್ಮನ ಕಾಸರಗೋಡು ಪತ್ತಿನ ಉತ್ತರದ ಆಂಕೋಲ ಮಠ ಇಲ್ಲಿ ಉತ್ತರ ಕನ್ನಡದ ಭಟ್ಕಳದ ಜವನಿರ್ಲಿ ಗಿಡಪನಗಳಿರು ಅಂಚಿದ ಕಂಬಳ ನವಂಬರ್ ಪ್ರಾರಂಭ ಆದ ಡಿಸೆಂಬರ್ ಮುಗಿನ ಒಂಜಿ ತಿಂಗಳ ಕಂಬಳಡೆ ಅವನಿಗೆ ತರಬೇತಿ ಕೇಂದ್ರ ಇತ್ತಲಕ್ಕೆ ಇನ್ನು ಕನೆ ಫಲ ಅಡ್ಡ ಫಲ ಇದಿರಲು ಅಂಚಿದಾಗಲಿ ಬತ್ತಿನ ಮೂಲ ಫಲ ಮುಟ್ನಾಗಲೇ ಇಚ್ಚಿ ಆನ ಮುಂದೆ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ ಅಂಡ ಅವ್ರ ಜವಣಿರಿ 14 ವರ್ಷದ ಹುಡುಗಿ 20 ವರ್ಷದ ಹುಡುಗಿಲ್ಲ ಕನೆ ಫಲ ಇಡುತ್ತವೆ ಭಟ್ಕಳ ಶಂಕರನ ಕರಿನ ವರ್ಷ ಬತ್ತನ ಹುಡುಗಿ ಫಲ ಇಡಲ ಉತ್ತರ ರೆಡಿ ಆಗಲಿ ಎಲ್ಲ ಆಸಕ್ತಿ ಉಂಟು ಬಹುಶಃ ಆಗಲಿ ಸಂಭಾವನೆದ ನಿರೀಕ್ಷೆ ಇಪ್ಪುಜಿರಿ ಕಂಬಳದ ಹೆಂಗೆ ಇಪ್ಪುಡುದು ಮನ್ನ ನಿರೀಕ್ಷೆ ಮಾತ್ರ ಇಪ್ಪುವೆ ಅಂಚಾದ ತುಳುನಾಡದ ಒರಿಯಕೊರಿನ ಒಂಜಿ ಸಾಕಾರ ಮನೋಭಾವ ಬಹುಶಃ ಇಡೀ ಜಿಲ್ಲೆಡು ನಮ್ಮ ಒಲೆ ಪೋಂಡ ನಮ್ಮ ನಿನ್ನ ಗುರುತು ಮಲ್ತಿರಂದ ಅಂಡ ಅವು ಕಂಬಳ ನಮ್ಮ ಉಲ್ಲನ್ನು ಗೊತ್ತಿದ್ರೆ ಈ ಜಿಲ್ಲೆಗೆ ನಮ್ಮ ಪ್ರಚಾರ ಗೊತ್ತಿಕ್ಕು ಬೇತೆ ವಾನಮಂದ ಪ್ರಚಾರಲ್ಲ ಬಡ್ತಿ ದುಡ್ಡು ಇತ್ತನೇ ಮಲ್ಪದನ ಕೆಲಸ ದುಡ್ಡು ದಾಂತನೇ ಮನಸ್ಸದ ಪ್ರೀತಿ ವಿಶ್ವಾಸ ಹಿಡಿದು ಇದು ಮಲ್ಪನಂಚಿನ ಹಲವಾರು ಜನ ಉಳ್ಳೇರು ಇನ್ನು ನಮ್ಮ ಜಿಲ್ಲೆದ ಹಲವು ಕಂಬಳದ ಈ ಕಂಬಳದ ವ್ಯವಸ್ಥಾಪಕರನ್ನಾಗಲಿ ಬಹುಶಃ ನಮ್ಮನ ಊರದ ಜವಣೇರನ್ನು
ಅಂಚಿನ ಸ್ನೇಹಿತರನಾಗ್ಲಿ ಸೇರ್ಸೋದು ಕೆಲವು ಡೋನರ್ನಾಗ್ಲು ಪತ್ತೊಂದು ಕಂಬಳನ ಆಚರಣೆ ಮಾಡಿ